ಇನ್ನು ಕಟೀಲು ಹೋದು ಬರ್ಕತ್ ಮಾಡೋದು ಭತ್ತ ಬರ್ಪಿನ ಹಾಕ್ಲಿತ್ತಾರೆ ಅಕ್ಲೊಟ್ಟಿಗೆ ಭತ್ತ ಒಂದು ರಕ್ತೇಶ್ವರಿನ ಒಂಜಿ ಕಲ್ಲುತ್ತಲೆ ರಕ್ತೇಶ್ವರಿನಲ್ಪ ನಮ್ಮ ನೆಂಚಿನಾಂಡಲ ಕೋರಿಕೆ ಬಡ ಆರೋಗ್ಯದ ಸಮಸ್ಯೆ ಆತಂದ ನೆಂಚಿನಾಂಡಲ ಕೋರಿಕೆ ಇತ್ತಂಡ ಒಂಜಿ ಎನ್ನದು ತಾರಾಯಿ ಪಾಡಿನ ಅಂಚಿನ ಒಂಜಿ ಕ್ರಮ ಮೂಲು ಅಂಚೆ ಮಾತೆರ್ಲ ತಾರಾಯಿ ಪಾಡಿದಾರೆ ತುಳು ಅಲ್ಪ ತೋಜ್ಪಯತ್ತೆ ಅಲ್ಪ ಇತ್ತೆ ನಮ್ಮ ದೇವಸ್ಥಾನಕ್ಕೆ ಪೋಯಿ ಅಂದಾಗ ಮೂಲು ಇತ್ತೆ ಉಲಾಯಿ ಮಾತ ವೀಡಿಯೋ ಮಲ್ಪರೆ ಗಿಜ್ಜಿ ಅಂಚದು ಮೂಲು ಪಿದಾಯಿ ಮಾತ್ರ ಒಂಚೂರು ಪತ್ತೊಂದುಲ್ಲ ವೀಡಿಯೋ ಒಂದು ನಟ ಕೈ ಕರೆದೆಕ್ಕು ಅಲ್ಪ ಒಕ್ಕ ಹಣ್ಣು ಕಾಯ್ದಲ್ಪ ಒಂದು ಎದುರ್ದ ದ್ವಾರ ಒಕ್ಕ ಒಂದು ಸೇವೆ ಮಲ್ಪವನಂಚಿನ ಕೌಂಟರ್ದವಳು ಅಂಚ ಮತ್ತು ಪೂಜೆ ಬರೆಪಾರೆ ಪೋಯಿರು ಅಂಚ ಪೂಜೆ ಬರೆಪನಾಗೆ ಮಲ್ಪ ಚೂರು ವೀಡಿಯೋ ಮಲ್ಪಗಂದು ಮಲ್ತೊಂದುಲ್ಲೆ ಅಂಚ ಮಸ್ತ್ ವೀಡಿಯೋ ಮಲ್ತೊಂದುಜ್ಜಿ ದಯಪನ್ನ ದುಮ್ಮುಲ ವರ ವೀಡಿಯೋ ಪಾಡ್ದೈತೆ ಅಂಚ ಮಸ್ತ್ ವೀಡಿಯೋ ಮಲ್ತೊಂದುಜ್ಜಾನ ಒಂಜಿ ಚೂರು ಪತ್ತು ರಾತಿ ಕಟೀಲ್ಗೊಂಜಿ ಪೋತೆ ಬರ್ಪುನ ಯಾನ್ನಿ ನಿಕಳ್ಳ ಪನಾರಗೋಸ್ಕರ ಒಂಜಿ ಚೂರು ವೀಡಿಯೋ ಮಲ್ದೀನಿ ದಿಂಜ ಮಲ್ದಿಜ್ಜಿ ಬೊಕ್ಕ ಕಟೀಲಿಗೆ ಏತು ಸರ್ತಿ ಪೋಂಡಲ್ಲ ನಂಕದಲ್ಲ ಬೇಜಾರಾಪು ಜತೆ ಅಂಚ ಮಸ್ತ್ ಖುಷಿ ಆಪುಂಡು ವೀಡಿಯೋ ಬತ್ತುನಿಂದಾಂಡ ಮನಸ್ಸಿಗೆ ಮಸ್ತ್ ನೆಮ್ಮದಿ ತಿಕ್ಕೊಡು ಅಮ್ಮನ ತೂತು ಅಮ್ಮಡ ಪಾತೆರಡ ನಂಗೆ ಮಸ್ತ್ ಖುಷಿ ಆಪುಂಡು ಅಂಚ ದೇವಸ್ಥಾನ ಬತ್ತದು ಕೈ ಮುಗಿದು ಪ್ರಾರ್ಥನೆ ಮಲ್ತದು ನಾನು ಇತ್ತೆ ಪಿರ ಪಿದ್ದಾಡುವ ನಾನು ಇತ್ತೆ ನಾನು ಪೋಯತೆ ಪಿರ ಹಾಯ್ ಮತ್ತು ಮಾತೆರ್ಲೆಂಚಲ್ಲರು ನಾನು ಶಾರುಲ್ಲ ಬೊಕ್ಕ ಮಾತೆರೆಗ್ಲ ಸುರುಕಾದು ಸೊಲ್ಮೆಲು ಮಾತೆರ್ಲ ಕಮೆಂಟ್ ಮಾಡ್ದಾರೆ ಮಸ್ತ್ ಖುಷಿ ಆಂಡ್ ಬೊಕ್ಕ ಇನಿ ಒಂಜಿ ರೆಸಿಪಿ ಮಲ್ಪಗಂದು ಅವು ದಾದ ಪಂಡ ಒಂಜಿ ಪರ್ಂದೆಡ್ ದಾದ ಮಲ್ಪಲಿಂದ ಇತ್ತೆ ನಮ್ಮ ಒಂಜಿ ಪರ್ಂದು ಅಂಕ ಹೂವು ಅವು ತೂಕ ಒಂದು ಮೈಸೂರು ಪರ್ಂದೊಂದು ಅಲ್ಲ ಒಂದು ಮೈಸೂರು ನಂಗೆ ರೆಸಿಪಿಗೆ ಒಂದು ಬೊಡ್ಚು ಒಂದು ಆಪುಜಿ ಬೊಕ್ಕ ನಂಗೆ ಒಂದು ಮಸ್ತ್ ಪರ್ಂದು ದಿಪ್ಪೊಡು ತೊಲೆ ಅದೇ ಒಂದು ದೇವು ಬಾರ ಅಣ್ಣ ಒಂದು ಲಂಚ ಒಂದು ಸರಿ ಪರ್ಂದಜಿ ತೊಲೆ ಅಂಚಾದ ನಮ್ಮ ಒಂದು ದೇವು ಬಾರದ ಬೊಡ್ಚು ನಂಗೆ ನಮ್ಮ ಬೇತದೆ ತೊನ್ಗ ಅಲ್ಲೇ ಒಂದು ಬೊನ್ನೆ ಬಾರ ಒಂದು ಲಾಯ್ಕ ಪರ್ಂದು ತುಲೆ ಇಂಚ ಕಪ್ಪಾತನು ತುಲೆ ನಂಗೆ ಇಂಚ ಪರ್ಂದು ದಿನ ಬೋಡು ಅದೇ ಇಂಚ ಪರ್ಂದು ದಿನ ಪರ್ಂದು ಬೋಡು ನಂಗೆ ನೆಡ್ದೆ ಕೊನಕ ಒಂದೆತ್ತ ಮಲ್ಪಗ ನಮ್ಮ ತೋಲೆ ಯಾನು ಪರ್ಂದದ ಒಂಜಿ ರೆಸಿಪಿ ಮಲ್ಪರೆಗೆ ಇತ್ತೆ ಒಂದು ಬಳಂತರಿ ಒಂದು ಈ ಅರಿದೆ ತುಂದೆ ಅನ್ನಗ ಒಂಜಿ ಕಪ್ಪು ಅರಿನ ನಮ್ಮ ದೆಕ್ಕದಿತ್ತೆ ಒಂಜಿ ಕಡೆಕ ಇತ್ತೆ ಒಂದು ನಮ್ಮ ಅರಿನ ದೆಕ್ಕದದೆ ತೊಂಡ ಒಂದು ಇತ್ತೆ ಇಂಚೆಪ್ಪಡು ನಮ್ಮ ಮತ್ತೆ ಪರ್ಂದದ ಒಂಜಿ ಚೋಲಿದೆ ತುಂಗ ತುಲೆ ಒಂದು ಇತ್ತೆ ಯಾನೆ ಕಡ್ನಿಕ್ಲೆ ತೋಜ ಆಯ್ತ ಪರ್ಂದು ಆಯ್ತು ಒಂಜಿ ಪನ್ಯ ಪರ್ಂದು 19 ತುಲೆ ಒಂದು ತೂನಗ ನಂಗೆ ಕಪ್ಪಾತಿನಲ್ಕ ತೋಜುಂಡು ಆಣ ಒಂದು ಕಪ್ಪ ಅಂಡಲ್ಲ ಒಂದು ಎಡ್ಡೆ ಇಪ್ಪುಂಡು ಪನ್ನ ಒಂದು ಬೂದಿ ಬಾರೆ ಪರ್ಂದು ಮುರಣಿ ನಂಗೆ ಏನಡ ಕೇಂದರ ಅವು ಪರ್ಂದಮ್ಮ ಅಂದು ಅಂಚ ಯಾನು ಮುರಣಿಲ್ಲ ಮಲ್ದಿನಿ ಬೂದಿ ಬಾರೆನೆ ಏನಿಲ್ಲತ್ತ ಬೂದಿ ಬಾರೆನೆ ಕನದಿನಿ ನಂಗೆ ಬೂದಿ ಬಾರೆ ಉಂಡತೆ ಒಂದು ನಂಗೆ ಭಾರಿ ಎಡ್ಡೆ ಆರೋಗ್ಯವು ಅದಕ್ಕೋಸ್ಕರ ನಾನು ಬೂದಿ ಬಾರೆನೆ ಜಾಸ್ತಿ ಆದದು ದೆತೊನೊಂದೊಲ್ಲೆ ಇತ್ತನೆತ್ತ ಪೂರ ಚೂಲಿದೆತ್ತೊನ್ಗ ಇತ್ತೆ ತೊಲೆ ಒಂದು ಪೂರ ಚೋಲಿದೆತ್ತೊಂದಾಂಡು ಇತ್ತೆ ಒಂದೇನು ನಮ್ಮ ತುಂಡು ಮಲ್ತು ಪಾಡ್ದು ಒಂದೇನು ನಮ್ಮ ಕಡೆ ಉಡು ಅರಿವಂತೆ ಸಣ್ಣ ಹಿಡಿದು ಬೊಕ್ಕ ಪಾಡ್ಗ ಇತ್ತು ತುಲೆ ಕಡಾರ ಪಾಡ್ರೆ ಒಂಜಿ ತುಂಡು ಬೆಲ್ಲದೆ ತೊಂದೆ ಪಂಡ ಒಂದು ಚೀಪೆದಾಯಿ ನೆಟ್ಟಾತ್ರ ನಂಗೆ ತುಲೆ ಈತ ಮಲ್ಲ ತುಂಡು ಬೆಲ್ಲದೆ ತೊಂದೆ ಬೊಕ್ಕ 4 ಏಲಕ್ಕಿ ಒಂದೇನು ನಮ್ಮ ಒಟ್ಟಿಗೆ ಪಾಡ್ದು ಕಡೆ ಒನ್ಗ ತುಲೆ ಚಿಟಿಕಿ ಸೋಡಾ ಪಾಡೊಂದುಲ್ಲ ಯಾಂಬನ್ನಗೊಂದು ನಮ್ಮ ಮಿಕ್ಸಿದಕ್ಕಿಂತ ನೀರಿಡು ಕಲತೊಂದುಲ್ಲ ಒಂದೇನು ಇತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ತುಲೆ ಈತ ಉಪ್ಪು ಪಾಡೊಂದುಲ್ಲ ಇತ್ತು ಒಂದು ತುಲೆ ಗಟ್ಟಿ ಕಡೆ ಒಂದೆ ನೆಕ್ಕವೆ ನೀರು ಪಾಡ್ದು ನಂಗೆ ಕಲಪರೆಗುಂಡು ಅಂಡ ಐಕ್ ನಮ್ಮ ಒಂತೆ ಒಂದು ಅರ್ಧ ಕಪ್ಪುದಾತು ಗೋಧಿದ ಪೊಡಿ ಪಾಡೊಂದುಲ್ಲೆ ಪಾಡ್ದು ನೆನತೆಲ್ಲ ಐಕ್ ಮಲ್ತು ಕಲಪೋಡು
ಆಯ್ತಾ ನೀರು ಪೂರ ಪಾಡಿಯ ಇತ್ತು నేను ಲಾಯ್ಕ್ ಮಲ್ತ ಕಲತ್ತೊನ್ಗ ಒಂಚೂರು ನೀರು ಕಮ್ಮಿ ಹಾಕೋಣ ಒಂಚೂರು ನೀರು ಪಾಡ್ಗ ದಿಂಜತ್ತು ಒಂದು ಚಮಚದ ಹತ್ತು ಪಾಡುವೆ ನೆಲ್ಲ ಆಯ್ಕೆ ಮಲ್ತಿಂಚ ಕಲತ್ತದು ಮುಚ್ಚಳ ಮುಚ್ಚಿದ್ರೆ 2 ನಿಮಿಷ ದೀಕ ಬೊಕ್ಕ ನಮ್ಮ ಕೊರಿಯನ ತುಲೆ ಯಾನ ಒಂಜಿ ಮಲ್ಲ ನೀರುಳ್ಳಿ ಡಬಲ್ ಉಪ್ಪುಣತಿ ಅಂಚಿತಿನ ಒಂಜಿ ಮಲ್ಲ ನೀರುಳ್ಳಿ ನಿದೆ ತೊಂದೆ ಒಂದೇನು ಸಣ್ಣ ಕಟ್ ಮಲ್ತೊಂದೆ ಒಂದೇನು ನಮ್ಮ ಇತ್ತೆ ಎಣ್ಣೆಡು ಅಂತೆ ಫ್ರೈ ಮಲ್ಪೊಡು ಬೊಕ್ಕ ಒಂದು ತಾರಾಯಿ ಅಂಡ ಎಲ್ಲೆ ಗಡಿ ಒಂಜಿ ತಾರಾಯಿ ಒಂದೇನು ಸಣ್ಣ ಮಲ್ತು ಕಟ್ ಮಲ್ತದು ಇದು ಒಂದೆ ಒಂದೇನು ಲಂಚನೆ ಎಣ್ಣೆಡು ಫ್ರೈ ಮಲ್ಪೊಡು ಮಲ್ಪುಗ ಒಂಚೂರು ಕೆಂಪವಡು ಕೆಂಪ ಕಾಯ್ತೊಂಗ ಇತ್ತ ತುಲೆ ಕಾಯಿನೊಂದು ಇನ್ನೊಂದು ಎತ್ತೊಂದು ಗ್ರಾಮ ಇದಕ್ಕೆ ನೀರುಳ್ಳಿ ಪಾಡೋಂಗ ಒಂದು ಲಂಚನೆ ಅಂತ ಕೆಂಪವಡು ಕೆಂಪ ಕಾಯಡೆ ಇತ್ತ ತುಲೆ ಈತ ಕಾಯಿಂಡ ಸಣ್ಣಗ ಕೆಂಪು ಮಸ್ತ್ ಕೆಂಪಾತಜ್ಜಿ ಅಣ್ಣ ಮಸ್ತ್ ಕೆಂಪಣ್ಣ ಒಂಚೂರು ಕೈಕ ಬರ್ಪನೈತಿ ಅದಕ್ಕೋಸ್ಕರ ಈತ ಅಂಡ ಯಾವ ಒಂದು ಇತ್ತ ನಮ್ಮ ನೆಕ್ಕೆ ಪಾಡೋನ್ಗ ಇತ್ತ ನಮ್ಮ ಈಗ ಎಣ್ಣೆ ಪಾಡ್ಗ ಒಂದು ಈತ ಪಾಡಂಗ ಯಾವು ಅವು ಬೆಚ್ಚಾವಡು ಇತ್ತೆ ನಮ್ಮ ಕಲತ ದಿನ ಬಂದುಂಡತೆ ಅವು ತುಲೆ ಈತ ದಪ್ಪ ಉಂಡು ತುಲೆ ಈತ ದಪ್ಪ ಪೋಡು ಇಂಚ ಪೂರೋಡು ಅಲ್ಲ ಅಣ್ಣ ತೆಲ್ಪುಲತ್ತು ದಪ್ಪಲತ್ತು ಹದಾ ಉಂಡು ಈತ ಒಂದು ನಮ್ಮ ಕೈತ ದಿನ ಅಂಚಿನ ಒಂದೇನು ನೆಕ್ ಮಿಕ್ಸ್ ಮಾಡ್ತೊನ್ಗ ಒಂದು ಕಲ್ತಪ್ಪ ಲೆಕ್ಕನೆ ಮಲ್ತುಂಡಲ್ಲ ಕಲ್ತಪ್ಪತ್ತು ದಯಪಂಡ ಅವು ಉಂಡತಿ ಅವು ತೆಲ್ಪು ಮಲ್ಪು ನಂಚಿನ ಐಕ್ ಬೊಕ್ಕ ಪರಂದು ಪಾಡ್ರೆ ಗಿಜ್ಜಿ ಒಂದು ನಮ್ಮ ಪರಂದದ ಮಲ್ಪುನ ಒಂದು ಬೇತೆ ಕಲ್ತಪ್ಪ ಲೆಕ್ಕನೆ ಅಂಡ ಕಲ್ತಪ್ಪತ್ತು ಸ್ವೀಟ್ ರೆಸಿಪಿಂದ ಸರಿ ಈ ಮಿಕ್ಸ್ ಮಲ್ತು ನೋಡು ಎಣ್ಣೆ ಬೆಚ್ಚ ಅಂಡತಿ ಎಣ್ಣೆಗೆ ಇತ್ತ ನಮ್ಮ ಸೌಟುಡೆ ಪಾಡ್ಗ
ಈಟೆ ಯಾವು ನೆಕ್ಕ ಮುಚ್ಚಳ ಮುಚ್ಚಿದ್ದು ಬೇಯ್ಪಾಗುತ್ತೆ. ಅವು ನಮ್ಮ ಉಂಡದಿ ಅವು ಮೈತದು ಮೈ ಪುನಗನೆ ಮೆಲ್ಲದಿ ಓಡು ಮೆಲ್ಲದಿ ಇದು ಮೆಲ್ಲ ಸೂಟು ಕಾಯೋಡವು ಎಜ್ಜಿಡಾಡಿ ಕಪ್ಪಾಪ್ನದೆ ಮಸ್ತ್ ಐಕ್ ಲೈಟ್ದು ಒಲ್ಪರನುಂಡತ ತೂಲೈತೆ ಪೂರ ಮಲ್ತದಾಣ ನಮ್ಮನ ಒಂದು ಎಂಚ ಮಲ್ಪುನು ಎಂಚಿನ ಪಾಡುಡು ಏತು ಪಾಡುಡು ಪೂರ ತೊಜಪಾದೆ ಅಣ್ಣಗ ಒಂಜಿ 10 ಪರ್ನು ಪಾಡ್ದೆ, 1 ಕಪ್ಪು ಅರಿ ಪಾಡ್ದೆ, ಬೊಕ್ಕ ಅರ್ಧ ಕಪ್ಪು ಗೋಧಿ ಹಿಟ್ಟು ಪಾಡ್ದೆ, ಬೊಕ್ಕ ಒಂಚೂರು ಚಿಟಿಕಿ ಬಂದ್ಬರತೆ ಆತು ಸೋಡಾ ಪುಡಿ, ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು, ಬೊಕ್ಕ 4 ಏಲಕ್ಕಿ ಪೂರ ಪಾಡ್ದೆ, ಬೊಕ್ಕ ಅವೇನು ಕಡೆದಿದ್ದು ನಮ್ಮದೆಲ್ಲ ಹೆಚ್ಚು ಕೊಡ್ತು ದೀತಜ ಕಲತು ದೀದು ಅವು ತಾರ ಇಲ್ಲ ಬೊಕ್ಕ ಒಂದು ನೀರುಳ್ಳಿಲ ಕಾಯಿ ನಟ್ಟ ಮಾತ್ರ ನಮ್ಮ ಗುಡ್ತೀನಿ ಐಡು ಬೊಕ್ಕ ಮಿಕ್ಸ್ ಮಲ್ತೊಂದ ಭಾರಿ ಶೋಕ ಆತಂಡು ಎಂಚ ಆತಂಡು ತುಂಡು ಮಲ್ತು ತೋಚ್ಪಾವೆ ಒಂದು ತುಲೆ तुले ये तो स्मूथ आता है चाहते तुले स्मूथ आता है लाइक आता चाहते तीन तोप बारी शोक आता आर तिन्नाग मत नीरुಳ್ಳಿ घम ಭಾರಿ ಶೋಕ ಅದನ್ನ ಅವರ ಟ್ರೈ ಮಲ್ಪಲೆ ಏಲಕ್ಕಿದ ಪರಿಮಳ ಅದೇ ತಾರಾಯ್ ಶೋಕ ಆತಂಡ ಇಂಥದ್ದು ಮಲ್ತದಲ್ಲ ವಿಡಿಯೋ ತಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯಲಾಕ್ಷ ಭದ್ರಾಗಿ ಸಬ್ಸ್ಕ್ರೈಬ್ ಮಲ್ತು ಜರಕ್ಕೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಷ್ಟ ನೆನ್ನೆ ವೀಡಿಯೋ ಮಾತ್ರ ಎಲ್ಲ ಲಿಂಕ್ ಶೇರ್ ಮಲ್ಪಲೆ ಬೊಕ್ಕ ಲೈಕ್ ಕೊರ್ಲೆ ಮಾತೆಲ್ಲ ಲೈಕ್ ಕೊರ್ಲೆ ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪನ್ಕೆ ಏನೊಂದು ಇನ್ನಿತ ವೀಡಿಯೋನ ಮುಗಿತಂದಲ್ಲೇ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.